ಇನಿ ಕೂಡ ಎಂಕ್ಲು ಪೈಲ್ವಾನ್ ಲಸ್ಸಿಗೆ ಬೈದ ಅಂದದಿ ಅಲೆಗುಂದ ಪುದಾರೆ ಗೊತ್ತಿತ್ತು ನನ್ನ. ಎಂಕ್ಲು ಏನೇನದೆ ತನ್ನಂದು ತಪ್ಪವ ಕಾಪುಲೆ ಸರ್. ಇಲ್ಲಿ ಇದು ಇದೆ, ತೆಗೀರಿ ತೆಗೀರಿ ಬೇಗ. ಯಾರು ಬ್ಲ್ಯಾಕ್ ಬೆರಿ ಓವರ್ಲೋಡ್ ಬೇಕಂದ್ರೆ ಗೊತ್ತಿತ್ತು ಎಂಚ ತಿಂದ್ರಾಪತಿ ಬಂತಾರೆ ಮತ್ತ ಹೋಯ್ತು. ಒಂದು ವಿದ್ಯಾಕಣ, ಒಂದು ಮೊಲೆನ. ಎನ್ನ ಏಪ ಬರ್ಪುಂಡು, ಬರ್ತೀನಿ ಬರ್ತೀನಿ ಮಾತೆಲ್ಲ. ಪಾಸ್ತಾ. ಮೇರೆನ ಬತ್ತುಂಡು ಮೊಗಲ್ ಮೂಜಿ ಜನ ತಲ ಬತ್ತುಂಡು. ಎನ್ನ ಏಪ ಬರ್ಪುಂಡು? ಪಾಸ್ತಾ. ಎನ್ನ ಏಪ ಬರ್ಪುಂಡು? ವರ್ತಿನಿರೋ ಒಂದಿಲ್ಲಲು ಓವರ್ಲೋಡ್ ಹೋ ಆರ್ಡರ್ ಮಾಡ್ತಿದೆ. ಫುಲ್ ಲೋಡ್ ಮಂತು ಬರ್ತೀರಿಗೆ ಮಗಳು ನಮ್ಮ ಹತ್ರ ತಿಂದ ಅದಿಕ್ಕೊಂಡು ಯಾರು. ಯಾನು ತಿಂದು ಪಿದಾಡ್ನಾಗ ಅಂಗಡಿ ಬಂದಾರೆ ಶುರು ಅಂದಿತ್ತೆ. ಒಣ ಚೂರು ಬೇಗ ಕೊರ್ಲೇವಿ. ಸ್ವಸಹಾಯ ಪದ್ಧತಿ. ಎಲ್ಲ ಡಾಲು ಡಾಲು ಎಲ್ಲ ಇಡಲು ಮೋಡಲು. ನಂಗೆ ಚಳಿ ಅವನೊಂದು. ಅದೇನು ತೂಲೆ ವೈಟ್ ಹಾಕೊಡಿ ಅಂತ. ಎನ್ನನೇ ಓವರ್ಲೋಡ್ ಬರೋದುಂಡಿತ್ತೆ. ಎಂಟು ತಿಂದ್ರೆ ಅಂದು ಎಂಟು ಪಂಚದ ಜಾಗ ಯಾವ್ದು? ಹಿಡಿ ಹಿಡಿ. ತಿನ್ನಿಯಾ, ತಿನ್ನು ತಿನ್ನಿ ಪನೊಂದುಲ್ಲೋಲು. ಎನ್ನ ಓವರ್ಲೋಡ್ ತಿಂದ್ರಾಪುಂಡ ಇದ್ದಾಯ್ತು. ಒಳ್ಳುಂಡ ಅಣ್ಣ. ಓ ರಾಮ ರಾಮ, ಎನ್ನ ಓವರ್ಲೋಡ್ ಬಿತ್ತಿಡ್ತಿನ ತಿಂದ ಅಂತಿದ ಅನ್ನ ಪಾಡೊಚ್ಚಿ. ದೂರ ಅಡುಗೆಯವರ. ಹಿಡ್ಕಂತೆ ಒಂಚೂರು ಕೂರ್ಸೋದು. ತಿನ್ನು ಮರತಿನ ಹಿಡ್ಕಂತೆ, ಬೇಗ ತಿನ್ನು. ಅದು ಏನು? ಚೂರು ಚೂರು ತಿಂದ್ರೆ ಏನ ಉಂಟಾ? ಮುಚ್ಚೊಂದು ಬೇಕಿದ್ದು. ಅವಳು ತಂದ್ಕೊಟ್ಟದ್ದು ಅವಾಗ ತಂದ್ಕೊಟ್ಟಳು, ಇನ್ನೂ ಆಯ್ಲ ಅದ್ರದ್ದು. ಇವಳು ಜೋರು ಮಾಡ್ತಾಳೆ. ಏನಾದ್ರು ಲೇಟ್ ಬೈದುಂಡೆ ಅಂತಲೇ. ಎನ್ನ ಅಂಡು ಓವರ್ಲೋಡ್ ಕಾಯಿ. ಮರತಿ ನಂಗೆ ಸ್ವಲ್ಪ ರೈಸ್ ಮಾಡಿ. ಯಾರು ರೈಸ್ ಮಾಡಿದ್ದು? ಖಾಲಿ ಮಾಡ್ದು ಓವರ್ಲೋಡ್. ನಿಖಿಲ್ನ ಮಾತ ಇಂಚಿ ಗಾಂಧಿನಗರದಂಚಿ ಬತ್ತನ ವರ ಪೈಲ್ವಾಲ್ ನಸಿಗ್ ಪೋಲೆ, ಫು ಅಗಲ್ನ ಫುಡ್ ಟ್ರೈ ಮನ್ಪ್ಲೆ. ಮಸ್ತ್ ಎಡ್ಡೆ ಎಡ್ಡೆ ಉಂಡು. ಇಂಕ್ ಮಾತ್ರ ಅವ್ಲು ಮಸ್ತ್ ಇಷ್ಟ ಆಂಡ್. ಅಂಚನೆ ಉಂದೆನ್ನ ಇನಿತ ವ್ಲಾಗ್ ಎಂಡ್ ಮಂತೊಂದುಲ್ಲೆ. ಕಿನ್ಯ ಶಾರ್ಟ್ ಅದು. Love you, bye.